ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲಾರ ಮಾತೆಲ್ಲ ಸೊ ಕೆಲರು ಪನ್ನೇನು ಇನ್ನೊಂದಿಲ್ಲ ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಇನ್ನೇನು ಬೇತ ಮೊಬೈಲ್ ವೀಡಿಯೋ ಮಾಡ್ತಂದು ಲ್ಯಾಂಚ್ ಚೂರು ನಿಕ್ಲೆಗೆ ಚೇಂಜಸ್ ತೋಜು ವೀಡಿಯೋದು ಪಂಡ ಆ ಮೊಬೈಲ್ದು ಪೂರ ವೀಡಿಯೋಸ್ ಫುಲ್ ಆತನ ಅದಕ್ಕೋಸ್ಕರ ಇನ್ನು ಈ ಮೊಬೈಲ್ ಪತ್ತೊಂದೆ ಅಂಚಾದು ಇನ್ನು ಬರ್ಸವರ ಬತ್ತು ಪೋಂಡು ಪೂರ ಕುಂಟು ನೀನು ಪೂರ ಉಲೆ ಆಜಿಡ್ದ ಇಂಕುಲು ಏನ ಪಂಡ ಬೊಂಬಾಯಿ ಪೋರ ಪಂದು ಪೂರ ಪ್ಯಾಕಿಂಗ್ ಮಲ್ಪರ ರೆಡಿ ಮಲ್ತೊಂದುಲ್ಲ. ಜಿಯಾನ್ ನಾಯನಾಥ ಡ್ರೆಸ್ಸಿನ ಅರ್ಧ ಪಾಡ್ದೆ ಮೂಲು ಉಣ್ಗುದು ಜೌನ ಪಿದಡ್ನಾಗನೆ ಪಾಡೋಡಾತೆ ಬ್ಯಾಗಡಿ ಜಿಂಡ ಚಂಡಿ ಚಂಡಿ ಪಾಂಡಂತರ ವಾಸನೆ ಬರ್ಪುಣ ಅದಕ್ಕೋಸ್ಕರ ಪೂರ ಕುಂಟು ರಾಸಿ ಬಾರ್ದೆ ಬಲೆಯಾನೆ ಏತ್ ಡ್ರೆಸ್ ರಾಸಿ ಬಾರ್ದೆ ಅಂತ ಜಪಾವನಿಕ್ಲೆಗೆ ಈತ್ ಪೂರ ಕುಂಟು ರಾಸಿ ಪಾಡ್ದ ಕುಲ್ದೆ ಈತೆ ಅತ್ತೆ ನನ್ನಲ್ಲ ಉಂಡು ಆ ರೂಮುಡು ಈ ರೂಮುಡು ಪೂರ ಅಟ್ಟಿ ಕಟ್ಟದು ಈತನ ಕುಂಟುಲು ಪಂಡನ ಆಶನ ಮದ್ಮೆ ತಪ್ಪ ಬತ್ತಿದ ನಾಲ್ ಪೂರ ಹೆಚ್ಚಿನ ಕುಂಟು ಪತಂಬ ಇದೆ ಏನು ಪಂಡ ಬೋರ್ಡ್ ಹಾಕೊಂಡು ಬಂದು ಏನೋ ಒಂತೆ ದಿನ ಕುಲ್ಲೋಡು ಬಂದೆ ಬತ್ತಿತ್ತೆ ಅಂಚಾದ ಬೊಕ್ಕ ಏನ ಪಂಡ ನೆಟ್ಟು ಜಿಯಾನ ಬಡ್ಡೆ ಬೈದನ ಡ್ರೆಸ್ಸುಲೆ ಸಾಧಾರಣ ಇತ್ತ ನಿಕುಲೆ ತೂತಾರು ಹಿಡ್ದು ಬೊಕ್ಕ ಆಯನ ಎನ್ನ ಬಂದು ಸಾಧಾರಣ ಡ್ರೆಸ್ಸುಲೆಲ್ಲ ಜಿಯಾನಿಗೆ ಟೆನ್ಷನ್ ಇಜ್ಜಿ ಮುಲ್ ಗೊಬ್ಬೊಂದು ಕುಲ್ದೆ ಎಂಕ ಮಾಡ್ತೀಪನ ಕೆಲಸ ಅಂಚ ಬೊಕ್ಕ ಏನ ಪಂಡ ರಡ್ಡು ಸೂಟ್ ಕೇಸ್ ಉಂಡು ಏನು ಬನ್ನ ಪತಾಯಿದನ ಇಟ್ಟು ಜಿಂಜಾದ ಎಂಚ ಪತಂಪೋಡು ದಯ ಪಂಡ ಪೋನಾಗ ಎಂಕುಲು ಅನ್ನೆ ಯಾನ್ ಜಿಯನ್ನ ಪೊಪ್ಪ ಇಪ್ಪುನತೆ ಇಂಚಿಡ್ದು ಜಿಯನ್ನ ಸಮಲ್ಲುಡು ಬೊಕ್ಕ ಬರ್ಸ ಒಂಜಿ ಕಡೆಟ ಅವು ಪೂರ ಟೆನ್ಷನ್ ಒಂದಿತ್ತನು ಏನು ಪೂರ ಎಂಚ ಕೊನೊಪ್ಪುನು ರಾಶಿಂದು ಕೆಲವು ಐಟ್ ಪರತ್ತಾದ್ಲ ಇತ್ತನು ಜಿಯನ ಡ್ರೆಸ್ ಊರುಡು ಪಾಡ್ದು ನಿಕುಲ್ ತೂದಿಪ್ಪರ ಮನ್ನಡೆ ಇಪ್ಪೇದನಿ ಏಪ ತೂಂಡಲ ಮನ್ನಡೆ ಗೊಬ್ಬೊಂದು ಇತ್ತು ಅಂಚ ಪೂರ ಊರುಡು ನಮ್ಮ ಜೋಕ್ಲೇನ ಕುಂಟುನ್ ಬೊಕ್ಕೊರ ಪಾಡ್ಲೆಕ್ಕಿಜ್ಜೆ ಅಂಚ ಮಲ್ತಿಪ್ಪತ್ತೆ ಮನ್ನಡೂರ ಗೊಬ್ಬರ ಪೋಯಂಡ ಅಂಚೆನ ಆದಿತ್ತನು ಕುಂಟುಲು ಒಂದು ಏನು ಟಬ್ಬು ರಡ್ಡದಿ ಒಂದನು ಒಂಜಿ ಜಿಯನ್ನ ಪಾಡ್ರ ಪಂದು ಒಂಜೆನ್ನ ಕುಂಟು ಪಾಡ್ರ ಪಂದು ಇಜಿನ್ನ ಮಿಸ್ ಆಪುಂಡತೆ ಪ್ಯಾಕಿಂಗ್ ಪೂರ ಮಲ್ಪುನಾಗ ಇಡೇ ಬೊಂಬಾಯಿ ಬತ್ತಿ ಬೊಕ್ಕ ಇಜಿನ್ನ ಆಯನ ಎನ್ನ ಪೂರ ಒಯ್ತು ಪಾಡೋಡು ಆಪುಂಡ ಅದಕ್ಕೋಸ್ಕರ ಆಯನ ಬೇತೇನೆ ಎನ್ನ ಬೇತೇನೆ ಬಂದು ಪ್ಯಾಕಿಂಗ್ ಮಲ್ಪರ ಸುಲಭ ಆಪುಂಡು ಬಂದು ಅಂಚ ಮಲ್ತುನಿ ಏನು ಒಂದೇ ದಿನ ಇಂಕ್ ಪ್ಯಾಕಿಂಗ್ ಮಲ್ಪನ ತಿಕ್ಕಿನ ಹಿಡ್ದಾತ್ರ ಈತ ಬಂಗಾಯನ ಇಂಕ್ ಪೂರ ಕುಂಟುಲೇನು ಪೂರ ನಾಡೋಡಿತ್ತಂಡು ಓಲೋಲ್ ಕುಂಟುಲೇನು ದೀತ ಅವು ಪೂರ ನಾಡೋಡಿತ್ತಂಡು ಅಂಚ ಇತ್ತೆ ಜಿಯನ್ನ ಪೊಪ್ಪ ಕುಲ್ಲಿಯರು ಪ್ಯಾಕಿಂಗ್ ಮಲ್ಪರ ಏನ ಪಂಡ ಯಾನ್ ಪ್ಯಾಕಿಂಗ್ ಮಲ್ತನರೆ ಸರಿ ಆಪುಜಿ ದಯ ಪಂಡ ಯಾನ್ ಮಲ್ಲ ಮಲ್ಲ ಮರ್ತಿಪ್ಪೆ ರಡ್ಡು ಸೂಟ್ ಕೇಸ್ ಜಿಂಜಾವನ ಬದಲು ಏನ 4 ಸೂಟ್ ಕೇಸ್ ಅವ ಅದಕ್ಕೋಸ್ಕರ ಆರೆ ಪ್ಯಾಕಿಂಗ್ ಮಲ್ಪುನಿ ಏಪಲ ಅವು ಬೊಂಬಾಯ್ದು ಪಿದಾಡ್ನಾಗಲಾತೆ ಊರುಡು ಪಿದಾಡ್ನಾಗಲಾತೆ ಆ ರೀತಿಂದ ಆರೆ ಪ್ಯಾಕಿಂಗ್ ಪೂರ ಮಲ್ಪುನು ಜಿಯಾನಿನ ಮೂಲ ಬೇತೇನೆ ಕೆಲಸ ಒಂದುಂಡು ಸೂಟ್ ಕೇಸ್ ತೌಲೈ ಕುಲ್ ಒಂದು ತಿಂಡಿ ತಿನ್ಪುನ ಇತ್ತನ ಪೂರ ತಿಂಡಿದ ಪ್ಯಾಕೆಟ್ 19 ಕುಲ್ದೆ ಇತ್ತೈತೊಲೈ ಒಂದು ಜಿಯನ್ನ ಎಲ್ಲಿಲ್ಲಿ ಹಂಗಿತ್ತನೆ ಹತ್ರ ಇನ್ನು ಏತಿಲ್ಲೆಲ್ಲ ಮಡ್ಪರ ಹಾಪು ನಂಗಿನ ಬೊಕ್ಕೇನು ಬೊಂಬಾಯಿ ಪತೊಂಪಾರ ಪಂದು ಉಣ್ಗೆಲ್ ಮೀನು ಬಿತ್ತೊಂದಿತ್ತೆ ಆಯ್ತು ಚೂರು ವೀಡಿಯೋ ಮಲ್ದನಿ ಏನು ಒಂದು ವೀಡಿಯೋ ಏನು ಇತ್ತು ದಯಡ್ ಮಾಡ್ಕೊಂಡಿಲ್ಲ ಪಂಡು ಒಂದು ಆಶೆ ನಡಪೋತ್ನ ವೀಡಿಯೋ ಮಲ್ದಿಜಿ ಖಾಲಿ ಒಂತೆ ಪಿದಾಡ್ನಾಗ ಕಾಂಡೆ ಮಲ್ದನ ವೀಡಿಯೋ ಇನ್ನು ನೆಟ್ ಆ್ಯಡ್ ಮಲ್ದೊಂದುಲ್ಲ ಅಂಚ ಆಯ್ತು ಜಿಯನ್ನ ಮಸ್ತಿ ಪೂರ ತೂಲೆ ಪಂದು ಜಿಯಾನಿಗಿತ್ತವು ಗೋಣಿ ಪತ್ತೊಂ ಪಿದಾಡ್ರಾಗೆ ಇಕ್ಕೆ ಚಡ್ಡಿ ಮಾತ್ರ ಪಾಡ್ದು ಅಂಗಿ ಪಾಡಂದೆಲ್ಲ ಪಿದಾಡ್ತೀನಿ ಇಂಚಲ ಅಂಗಿ ಒಂದು ಒತ್ತಾಡ ಮಲ್ತದ್ದು ಪಾಡ್ಪಾಯ ಇದು ಐಟ್ ಗೊಬ್ಬನ ಉಂಡು ಐನ್ ಪತ್ತೊಂದು ಇಲ್ಲ ಪೋಯ್ ಪಂದು ಹಠ ಆಯನ ಆಡ ಸಾಧಾರಣ ಉಂಡು ಗೊಬ್ಬನ ಆಂಡಲ್ಲ ಬೇತಾಕ್ಲನೆಲ್ಲ ಬೋಡು ಪಂದು ಕೊನೋದು ದೀಪುನ್ ಮಾತ್ರ ಇಟ್ಟು ಗೊಬ್ಬರ ಪುರ ದಾಲಿಜ್ಜಿ ಆಗ ಒಯ್ತೊಂಪಾರ ತೀರುಜ ಆಂಡಲ್ಲ ಒಯ್ತೊಂಪು ಒಂದಿಲ್ಲಿ ಓಡೆ ಕೊನಾಡ ಅವಳಿಜ್ಜ ರಾಸಿ ಏನೇನು ಉಂಟು ಬೊಕ್ಕ ಬರ್ನಾಗ ಪತ ಆಯ್ತು ಬೊಕ್ಕ बाद में आऊंगा ना मैं बाइक से लेके जाऊंगा अभी रोएगा ಅತ್ತೆ ಇತ್ತ ಪಿರಾಡ್ ಪಾಡ್ಗ ಪಾಡ್ರನ್ಕ ಅಲ್ಪೋಡ್ ದೆಪ್ಪರನ್ಕ ಪಿರಾಡ್ ಲಾಸ್ಟ್ ಇಡ್ದಿಲೆ ಎದುರು ಕುಲ್ಲಾರ ಆಪುಜಿ ಬೊಕ್ಕ ಅವಳು ಇಲ್ಲಡ್ಕೆ ಬುಕ್ತೆಡ ಕೇಂಡ್
आयट ಒಂಜಿ ಕೊರಿ ಪತೊಂಡ್ರ ಅಲ್ಲೆ ಅವು ಬೊಕ ಆಷಾಢ ಪಿರ ಕೊರೊಲಿ ಅತ್ತ ಅತ್ತೆ ಒಂಜಿ ಓಲ ಪತೊಂಡ್ರ ಅಲ್ಲೆ ಇಂಚಿನಿಕಾಯಿ ಕೂಡ ಪತಾರೋಡ ತಾರೆಗೆ ಬಂಗ ಆಪುಂಡು ಅಲ್ಲ ಒಂದು ಅಲ್ಲ ಒಂದು ಅವು ಪೊರ್ತು ಪಿದ್ದಾಡಿಯಾ ಆಶ ತೋಜ್ಜೋಲು ಅವು ತಿಪ್ಪುಂಡಿಲ್ಲ ಅಂಚ ಅದು ತೋಜ್ಜಿ ಮಾರ್ಬೋದು ನನ್ನ ಎಂಕುಲ್ ಇಲ್ಲ ಹೋಗ್ನದೆ ಜಿಯಾನ ಗೊಬ್ಬನಗೋಸ್ಕರ ಏತೊಂದು ಮಾಡ್ತೇನೆ ಪಂತಿ ಯಾರು ನಿಕ್ಕುಲು ತೆಲ್ಪರ್ಲ ತೆಗ್ಲೆ ಬುಡ್ರಲ್ಲ ಅಂಚ ಮಾಡ್ತು ವಾಡಿಗೆ ಅಂಚ ಎಂಕ್ಲೆ ಕೊಂಡಿ ನಾನು ಒಂದು ತೆಕ್ಕೊದು ಪಾಲ್ ಐಕಿಲ್ಲದ ಡ್ರೆಸ್ ಪಿದಾಡಿ ಅಂಕುಲ್ ನಾನು ಡ್ರೆಸ್ ಕೊಡು ಚಿಮ್ಮಾಕಿ ಕೊಡೊಂದು ಇಜ್ಜಿ ಬಂದು ದೇವನ ಗಾಡಿ ಹೋಗ್ನ ಅದಕ್ಕೋಸ್ಕರ ಇಲ್ಲಡೆ ಫೋನ್ ಕೂಡ ಪಿದಾಡೋಡು ಕೂಡ ಇಲ್ಲಾಡ್ಬೋದು ಕೂಡ ತೆಪ್ಪುಡು ಮತ್ತೆ ನಮ್ಗೆ ಕಿರಿಕಿರಿ ಹಾಕೋಣ ಈಗ ಗಾಡಿಗೆ ಹೋಗ್ತಿದ್ದ ಹತ್ರ ಉಲಾಯ ಸಾದಿಗೆ ಹೋಗ್ನತ್ತೆ ಅಂಚ ತೂಪುಜೆ ರೈಟ್ ಅವೇ ಡ್ರೆಸ್ ಪಿದಾಡೋದು ಫೋನ್ ಗೊಲ್ಲ ಆ ಫ್ರೆಂಡ್ಸ್ ನಿಮಗೆ ಎಲ್ಲೇ ವಿಡಿಯೋ ನೀಟಾಗಿ ಏನು ಮಾಡ್ತಾರೆ ನಿಗ್ಲೆಗ್ಲಿ ಇಷ್ಟ ಆಗಂಗೆ ಎನ್ನ ವಿಡಿಯೋ ಒಂದು ಬೇಳೆ ಇಷ್ಟ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನೆಕ್ಸ್ಟ್ ವಿಡಿಯೋ ನಮ್ಮ ದಿಕ್ಕ 18 ಬಾಯ್.